Hi friends, ಎಂಚೊಲ್ಲರು ಅರಿತ ಪುಂಡಿ ನಿಕುಲು ತಿಂದಿಪ್ಪರು. ಇನ್ನು ನಮ್ಮ ರವತ್ತ ಪುಂಡಿ ಎಂಚ ಮಲ್ಪುನೊಂದು ತೂಕ ಉಂದೆಕ್ ಸೂಜಿ ಬಾಲ್ಸ್ ಇಜ್ಜಿಂಡ ರವಾ ಬಾಲ್ಸ್ ಪನ್ಪೆರ್ ಹಿಂದಿಡು ಬಲೆ ಎಂಚ ಮಲ್ಪುನೊಂದು ತೂಕ. ಮೂಲು ಬನಲೆ ಬೆಚ್ಚಾರದಿತ್ತೆ ನೆಕ್ಕೊಂಜಿ ರಡ್ಡ್ ಗ್ಲಾಸ್ ತಾತಿಯಾನು ನೀರು ಪಾಡೊಂದುಲ್ಲೆ. ಒಂದು ನೀರು ನಿತ್ತೆಯಾನು ಕೊದ್ಯವೆ ನೀರು ಕೊದ್ಯೋಡು ಶೋಕುಡು ಅಲೆ ನೀರು ಕೊದ್ಯೊಂದು ಬನ್ನಗ ನೆಕ್ಕಿತ್ತೆ ಉಪ್ಪು ಪಾಡ್ಗ ಒಂಜಿ ಚಮಚ ಉಪ್ಪು ಪಾಡಿಯಾನ್ ಮೂಲು ಒಂಜಿ ಕಾಲು ಚಮಚ ದಾತು ಎಡ್ಡೆ ಮುಂಚಿದ ಪೊಡಿ ಪಾಡೋಡು ಒಂಜಿ ಅರ್ಧ ಇಂಚಿದಾತು ಶುಂಠಿ ಒಂದೇನು ಗುದ್ದುದು ಪಾಡ್ದೆ ಅನ್ಮೂಲು ಐತ ಪರಿಮಳ ಲಾಯ್ಕ್ ಬರ್ಪುಂಡು ಶುಂಠಿ ಪಾಡಂಡ ಐಕೆ ಒಂದೇನಿತ ನಮ್ಮ ಲಾಯ್ಕ್ ಮತ್ತು ಬಾಯ್ಲ್ ಮಲ್ಪುಗ ಕೊದ್ಯೋಡುಂದು ಎಡ್ಡೆಡು ಇತ್ತೆ ಕೊದ್ಯೊಂದುಂಡು ನೆಕ್ಕಿತೆಯನ್ನು ರವೆ ಪಾಡುವೆ ಒಂಜಿ ಕಪ್ಪುದಾತು ರವೆ ಯಾವು ಒಂಜಿ ಒಂಜರೆ ಕಪ್ಪುದಾತು ಪಾಡೊಲಿ ಬೋಡಂಡ ಅವು ನೀರು ಪೂರ ಒಯ್ತು ನೋಡಿತ್ತೆ ಒಂದೇನಿತ್ತೆ ಲಾಯ್ಕಡು ಮಿಕ್ಸ್ ಮಲ್ಪೊಡು ಒಂದಿಟ್ಟು ಗಂಟು ಗಂಟು ಬೇಗ ಹಾಕೊಂಡು ಐಕೆ ನಮ್ಮ ಬೇಗ ಬೇಗ ಮಿಕ್ಸ್ ಮಲ್ತೈತು ಒಂದೇನು ಗಂಟು ಅವರೆ ಬಿಟ್ರೆ ಬಲ್ಲಿ ಅಲೆ ಇಂಚ ನೀರು ಪೂರ ಆಜೊಂದುಂಡಿತ್ತೆ ನೆತ್ತ ಅಲೆ ಪೊರ್ಲುಡಿಂಚ ಮಿಕ್ಸ್ ಮಲ್ಪೊಡು ಇತ್ತೆ ಮಿಕ್ಸ್ ಆಂಡು ಇತ್ತೆ ಗ್ಯಾಸ್ ಆಫ್ ಮಲ್ತದು ಮುಂದೆ ನಮ್ಮ ಬಾಯಿ ಮುಚ್ಚಿದ ದಿವೋಡು ದಯಪಂಡ ಅವು ಬೆಚ್ಚಗೆ ಒಂತೆ ಅಡೆಗೆ ರವೆ ಪುಗ್ಗುಂಡು ಆಂಡು ಒಂಜಿ ಮೂಜಿ ನಿಮಿಷ ಆಂಡು ಇತ್ತೇನ ಓಪನ್ ಮಲ್ತೆ ತುಲೆ ಒಂದು ರವೆ ಪುಗ್ಗುದುಂಡಿತ್ತೆ ಎಡ್ಡೆಡ್ ಬೇಯರ್ಲ ಬೇಯ್ತುಂಡು ಒಂದಿನ ತೇನ ಒಂಜಿ ಬೌಲಿಗೆ ಟ್ರಾನ್ಸ್ಫರ್ ಮಲ್ತೆ ಇದಕ್ಕೆ ಪಾಡಿಯೆ ಇತ್ತೆ ಒಂದು ಬೆಚ್ಚ ಬೆಚ್ಚನೆ ಉಂಡು ಚಪ್ಪಾರ ಬಿಟ್ರೆ ಬಲ್ಲಿ ಪೂರ ಇತ್ತನಿಗೆ ಒಂಜಿ ಚಮಚ ಎಣ್ಣೆ ಪಾಡ್ಕ ಎಣ್ಣೆ ಪಾಡ್ದಿತ್ತೆ ಒಂದು ಚಪಾತಿ ಹಿಟ್ಟದ ಲೆಕ್ಕನೆ ಲಾಯ್ಕಡು ಇಂಚ ಒತ್ತು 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 ಹದ ಮಲ್ಪೊಡು ಅಲ್ಲ ಇಂಚ ಅಂತೆ ಪಡ್ತು ಒಂಜಿ ಎರಡು ಮೂಜಿ ನಿಮಿಷ ಆಂಡಲವೇನು ಒತ್ತದು ಇಂಚ ಹದ ಮಲ್ಪೊಡು ಇದು ರೆಡಿ ಆಂಡು ಇತ್ತೆ ನಮ್ಮ ನೆಟ್ಟು ಬಾಲ್ಸ್ ಮಲ್ಪುಗ ಕಿನ್ನ ಕಿನ್ಯ ಬಾಲ್ಸ್ ಮಲ್ಪೊಡು ಮಲ್ಲ ಮಲ್ಲ ಪುಂಡಿದ ಲೆಕ್ಕ ಮಸ್ತ್ ಮಲ್ಲ ಅಲ್ಪರೆ ಅಲ್ಲಿ ಅಲ್ಲ ಇಂಚ ಕಿನ್ಯ ಬಾಲ್ ಮಲ್ತುಂಡು ಅವು ತೂವರ್ಲ ಶೋಕ್ ತೋಜುಂಡು ಬೊಕ್ಕ ತಿನ್ರೆಲ್ಲ ಒಂಜೇ ಬಾಯಿಗ್ ಒಂಜಿ ಬಾಲ್ ಅಂಚ ಬಾರಿ ಶೋಕ್ ತೋಜುಂಡು ತೂಲೆ ಈತ್ ಮಲ್ಲ ಮಲ್ತುಂಡ ಯಾವು ಇದು ಪೂರ ಬಾಲ್ಸ್ ಮಲ್ತೀಕ ಫಸ್ಟಿಗೆ ಅಲ್ಲ ಈ ತಾಂಡೆನ್ನ ಬಾಲ್ ನೆಟ್ಟು ಉಲಿಯನ್ ತೊಂದೂರು ಬೆಚ್ಚಾರದಿತ್ತೆ ನೀರು ದಿತ್ತಾಯಿಟ್ಟು ಇತ್ತೆ ಬೆಚ್ಚಾಂಡು ನೆಕ್ಕಿತ್ತ ನಮ್ಮ ಒಂದು ಪೂರ ಬಾಲ್ಸನ್ನು ಪಾಡ್ಗ ಬೇಯರೆ ಅಲ್ಲ ಇಂಚ ದಿವೊಂದುಲೆ ಪೂರ ಏನು ಸರಿ ಆಂಡೆನ ತೊಂದರುಡೊಂದು ಇತ್ತು ಒಂದನಿತ ಬಾಯಿ ಮುಚ್ಚಿದ್ದು ಬೇಯ್ಪಗ ಒಂಜಿ 10-15 ನಿಮಿಷ ಬೇಯ್ಪಾಡು ಆಲ್ರೆಡಿ ಬೇಯ್ದುಪ್ಪುಂಡು ಅವು ಸಜ್ಜಿಗೆ ಆಂಡಲ ಒಂಜಿ 10-15 ನಿಮಿಷ ದಿಂಡ ಲಾಯ್ಕ್ ಆಪುಂಡು ಸಾಫ್ಟ್ ಅದು ಬಾರಿ ಶೋಕುಡು ಬೇಯ್ಪುಂಡಲೆ ಲಾಯ್ಕಡು ಬೇಯ್ತುಂಡು ಇತ್ತೆ ನಮ್ಮ ಒಗ್ಗರಣೆ ರೆಡಿ ಮಲ್ಪುಗೊಂದಿಕ್ ಮೂಲು ಬನಲೆಡೆ ಅನುಂತೆ ಎಣ್ಣೆ ಪಾಡೊಂದುಲ್ಲೆ ಒಂಜಿ ಚಮಚ ಒಂಜಿ ಮಲ್ಲ ಚಮಚೋಡು ಎಣ್ಣೆ ಬೆಚ್ಚಾಂಡು ನೆಕ್ಕಿತ್ತೆ ಒಂಜಿ ಅರ್ಧ ಚಮಚ ದಾಸಿಮಿ ಬೊಕೊಂಜಿ ಅರ್ಧ ಚಮಚ ಕಡಲೆಬೇಳೆ ಅರ್ಧ ಚಮಚ ಉದ್ದುಬೇಳೆ ರಡ್ಡು ಮುಂಚಿ ಕೆಂಪು ಮುಂಚಿ ನುಂಗುದನ ಬೋಡಂಡ ಜೀರಿಗೆಲ್ಲ ಪಾಡುಲಿ ನಿಕ್ಕಲು ನೆಟ್ಟು ಜೀರಿಗೆಲ್ಲ ಲಾಯ್ಕ್ ಹಾಕೊಂಡು ಯಾನ್ ಪಾಡ್ದಚ್ಚಿ ಒಂದನಿತೆ ಫ್ರೈ ಮಲ್ಪುಗ ಗ್ಯಾಸ್ ಸ್ಲೋ ದಿವೋಡು ಹೆಚ್ಚ ಜೋರು ದಿವರ ಬಲ್ಲಿ ಇಜ್ಜಿನ ಕರೆಂಟ್ ಉಂಡು ಕರೆಂಟ್ ಉಂಡು ಎಡ್ಡೆ ಆಪುಜವು ಇತ್ತೆ ಒಂದಕ್ಕೆ ಒಂದು ಪಾಡ್ಗ ಕರಿಬೇವು ಬೇವು ಸೊಪ್ಪು ಪಾಡಿಯೆ ಒಂಜಿ ಅರ್ಧ ಚಮಚ ಮುಂಚಿದ ಪೊಡಿ ಪಾಡೋಡು ಕಾಲು ಚಮಚದಾತು ಮಂಜುಲ್ದ ಪೊಡಿ ಒಂಚೂರು ಉಪ್ಪು ಪಾಡ್ಗ ಒಂತೆ ಪಾಡಲೆ ಉಪ್ಪು ಒಂಜಿ ಅರ್ಧ ಚಮಚಲ ಬೊಡ್ಚಿ ಒಂದನಿತ್ತೆ ಮಿಕ್ಸ್ ಮಲ್ಪುಗ ಗ್ಯಾಸ್ ಮಸ್ತ್ ಸ್ಲೋ ದಿವೊಡಿತ್ತೆ ಈಚಿನ ಮುಂಚಿ ಪೂರ ಕರೆಂಟದ ಪೋಪುಂಡು ಕಾಯಿ ಮುಂಚಿ ಸಾರಿ ಮುಂಚಿದ ಪೊಡಿ ಇತ್ತನಿಕ್ ನಮ್ಮ ಬಾಲ್ಸ್ ಪಾಡ್ಗ ಇದು ಗ್ಯಾಸ್ ಆಫ್ ಮಲ್ಪೊಡು ಬಾಲ್ಸ್ ಪಾಡಿಯಾನು ಒಂದನಿತ್ತೆ ಮಿಕ್ಸ್ ಮಲ್ಪುಗ ಪೂರ ಬಾಲ್ಸ್ಗೊಂದು ಮಸಾಲ ಇತ್ತೆ ತಾಗೋಡು ಅಂಚ ಮಿಕ್ಸ್ ಮಲ್ಪೊಡು ಶೋ ಕೂಡ ತೂಲೆ ಬಾರಿ ಲಾಯ್ಕ್ ಆಪುಂಡು ಸಾಫ್ಟ್ ಆದ್ ಖಾರ ಖಾರಲ ಇಪ್ಪುಂಡು ಬೊಕ್ಕ ಹೆಲ್ದಿಲ ಮಸ್ತ್ ಲೈಟ್ಲ ಹೆಚ್ಚ ಹೆವಿ ಆಪುಜಿ ಒಂದು ತಿಂದಾಯ್ ಬೊಕ್ಕ ಮಲ್ತು ತೂಲೆ ಕಾಂಡದ ಚಾಕಲ ಆಪುಂಡು ಸ್ನ್ಯಾಕ್ಸ್ಗಳ ಆಪುಂಡು ಬಯ್ಯದ ಚಟ್ನಿ ಪೂರ ದಾಲ ಬೋಡುಂದಿಜ್ಜಿ ಇಂಚನೆ ತಿನುಲಿ ಫ್ರೆಂಡ್ಸ್ ಮಲ್ತು ತುಲೆ ನಿಕ್ಲೆಗ್ ಇಷ್ಟ ಆಂಡ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ thank you.